ನವೀನ್ ಪಡೀಲ್ ಸರ್ ಅರ್ನ ವಿಷಯಡು ಕಮ್ಮಿ ಪಾತೇನೆ ನೆಡ್ಡೆ. ಹಿ ಈಸ್ ಅ ಬ್ರಿಲಿಯಂಟ್ ಆ್ಯಕ್ಟರ್. ನೆಡ್ ದುಂಬಲ ಪನ ಯಾನಿತ್ತೆ ಅರ್ನೊಟ್ಟು ಕೆಲಸ ಮಲ್ದೆ ಐಡ್ ದುಂಬುದಿಂಚಿ ಅರ್ನ ಬಾರಿ ಮಲ್ಲ ಫ್ಯಾನ್. ಅರ್ನ ಕೆಲವು ವಿಡಿಯೋಸ್ ಬಾಂಬೆ ನೆಟ್ ಸರ್ಕ್ಯುಲೇಟ್ ಆಗುಂದು ಎನ್ನ ವೈಫ್ನ ಕ್ಯಾರೆಕ್ಟರ್ CID ದ ಎಂಕಲ್ನ ಆ್ಯಕ್ಟರ್ ಅನ್ಶಾ ಅಂದದು ಅಲ್ಲಿಗೆ ತುಳು ಬರ್ಪುಜಿ ಆಂಡಲ್ ಅಲ್ಲಿ ತುಳು ಪೂರ ಬೈಹಾಟ್ ಮಲ್ತದು ಪೂರ ಡೈಲಾಗ್ಸ್ ಅಲ್ಲಿಗೆ ಹಸ್ರದ ಎಂಕಲು ಒಂಜಿಲ ರಿಟೇಕ್ ಮಲ್ಪರೆ ಆವಂದ ಲೆಕ್ಕ ಅಲ್ಲಿ ಕೆಲಸ ಮಲ್ದೊಲ್ಲು ಬೇತೆ ನಿಕುಲು ಯಾಪಲ ಪತ್ರಕರ್ತ ಮಾಧ್ಯಮದ ಕುಲಿಂಗಳಕ್ಕೆ ಏನೋ ಒಂಜಿ ಬೇತೆ ಬೇತೆ ರೀತಿಯ ಸಿನಿಮಾ ವರ್ಡ್ ಬೇತೆ ಬೇತೆ ರೀತಿಯ ಪರಿವರ್ತನೆ ತಿಕ್ಕಡು ಚಿತ್ರರಂಗ ಹೋಗ್ಬಂಡದು ಅಂಚಿನ ಮುಕುಲು ಒಂಜಿ ಬೇತೆ ರೀತಿಯ ಒಂಜಿ ಸ್ಕ್ರಿಪ್ಟನ್ನು ಪತ್ತೊಂದು ಈ ತುಳುನಾಡಿಗೆ ಕಾರ್ದೀತೇರು ದೇವದಾಸ್ ಕಾಪಿಕಾಡ್ ಅರ್ನ ತೆಲ್ಕೆದ ಬೊಲ್ಲಿಡು ಅವು ಅಂಬಾಸಿಡರ್ದ ಸೀನ್ ಸ್ಲೋ ಮೋಷನ್ದ ಒಂಚೂರು ಎಂಕ್ ಹೆಚ್ಚ ಕವರೇಜ್ ಕೊಂಡು ಎಂಕುಲ್ ಬಾಂಬೆ ಶೂಟ್ ಮಲ್ಪ ಎಂಕುಲ್ ಇಂಡಿಯಾಡ್ಲ ಕೆಲವು ಕೊಡಿ ಕಡೆ ಆಲ್ಮೋಸ್ಟ್ ಈಚ್ ಆ್ಯಂಡ್ ಎವ್ರಿ ಸ್ಟೇಟ್ ಎಂಕುಲ್ ಶೂಟ್ ಮಲ್ದ ಜನಕಲ್ನ ಪ್ರೀತಿ ತಿಕ್ಕೊಂಡು ಪನ್ ಔಟ್ ಆಫ್ ದ ವೇ ಪೋದು ನಿಗಲೆ ಹೆಲ್ಪ್ ಮಲ್ಪುನು ವನಸ್ ಗನದ್ ಗೋರ್ಪಿನಿ ಲೊಕೇಶನ್ ಫ್ರೀ ನೆಡ್ದೆಚ್ಚ ಕೋಆಪರೇಷನ್ ಓಲ್ಲ ಸಾಧ್ಯ ಇಜ್ಜಿ ಅವು ಮೂಲ ನಮ್ಮ ತುಳುನಾಡುಡೆ ಆಯ್ನಿ. ನಮಸ್ಕಾರ ಮಾತಾರೆಗ್ಲ ಕೂಡ್ದಿನಕ್ಕೆ ಧನ್ಯವಾದ. ಒಂದೊಂಜಿ ಎಲ್ಲಿಯ ಪ್ರಯತ್ನ ಎಲ್ಲಿಯ ಪ್ರಯಾಸ ಮಲ್ದ ಎಂಕುಲು ಯಾನ್ ಸೂಪರ್ ಸ್ಟಾರ್ ತುಳು ಫಿಲ್ಮ್ ಮಲ್ಪರೆ. ಫಿಲ್ಮ್ 22 ಸೆಪ್ಟೆಂಬರ್ಗೆ ರಿಲೀಸ್ ಅಂದ ಮಾತಾರೆಗ್ಲ ಗೊತ್ತುಂಡು ಆಯ್ತ ಬಗ್ಗೆನೇ ಪಾತ್ರೆ ಆಯ್ಕೆ ಒಂದು ಪ್ರೆಸ್ ಕಾನ್. ಫಿಲ್ಮದ ಡೈರೆಕ್ಟರ್ ಅರ್ನ ವಿಷಯ ರಾಮನ್ನೆ ಪಂಡೇರಿ ಎಂಕಲ್ನ CID ದ ಡೈರೆಕ್ಟರ್ ಸಂತೋಷ್ ಶೆಟ್ಟಿ ಅರ್ನನೇ ಸ್ಟೋರಿ ಬರೇರೆ ಪ್ರೋತ್ಸಾಹನ ಕೊರ್ನಿ ಎಂಕಲ್ನ ಹರೀಶ್ ಇಟ್ರ ಮೂಲು ಹರೀಶನ್ನೇ ಸುಮಾರು ಸಮಯ ಜಿಂಚಿ ಪನೊಂದುಲ್ಲೇರೊಂದು ತುಳು ಫಿಲ್ಮ್ ಮಲ್ಪೋಡು ಎಂಕುಲು ಹಿಂದಿಡ್ ಮಸ್ತಿ ಕೆಲಸ ಮಲ್ದ. ಸೀರಿಯಲ್ಸ್ ಉಪ್ಪಾಡು ಫಿಲ್ಮ್ಸ್ ಉಪ್ಪಾಡು ಸಾಧಾರಣ 25 ವರ್ಷ ಮುಟ್ಟ ಆಂಡಿತ್ತೆ ಕೆಲಸ ಮಾಡ್ತಿದ್ದು ಹಿಂದಿ ಫಿಲ್ಮ್ ಇಂಡಸ್ಟ್ರಿಡ್. ಅಂಚನೆ ರೆಗ್ಯುಲರ್ ಕೆಲಸ ಮಲ್ತೊಂದಿತ್ತ ಬಾಂಬೆಡ್ಲ ಕೆಲವು ಎಂಕಲ್ನ ಸಂಬಂಧೋಡು ಬೊಕ ನಮ್ಮ ಓಲ್ಲ ಫಂಕ್ಷನ್ ಪೋಡ ಪ್ರತಿ ಒರಿಲಕ್ಕೆ ಏನು ಹಿಂದಿಡ್ ಮಲ್ಪಾರ ತುಳಿಡೆ ಬರ್ಪಾರ ಮಾರ ತುಳುಟ್ ಮಲ್ಪೆ ಕನ್ನಡ ಮಲ್ಪೆ ಎಂಕಲ್ ಇರುವರೆಗ್ಲ ಕನ್ನಡ ಬರ್ಪುಜಿ ಎಂಕಲ್ ಬಾಂಬೆಡ್ ಎಂಕಲ್ ಎಜುಕೇಷನ್ ಪೂರ ಬಾಂಬೆಡ್ ಆತ ನಾಲೆ ಕೊಡು ಇಲ್ಲಡ್ ಒಂಚು ತುಳು ಪಾತೆರು ಆಲೆ ಕೊಡು ತುಳು ಒಂಚೂರು ಪಾತೆರೆ ಬರ್ಪುಂಡು ಎಂಕಲಿಗೆ ಇಜರ ಬಾಂಬೆದ ಜೋಕ್ಲೆಗೆ ಐತಲ್ಲ ಅವಸ್ಥೆ ಉಂಡು. ಅಂಚನೆ ತುಳು ಭಾಷೆ ಅಪ್ಪೆ ಭಾಷೆ ನಮ್ಮ ಬರ್ಪಿನ ಜನ್ರೇಷನ್ಗೆ ನಮ್ಮ ಜೋಕ್ಲೆಗೆ ನಮ್ಮ ಕಲ್ಪಾಡು ಬೊಕ ತುಳು ಫಿಲ್ಮ್ದ ಒಂದು ಎಕ್ಸೈಟ್ಮೆಂಟ್ ಜನಕ್ಕುಲ್ಡ ಉಪ್ಪೊಡೊಂದು ಎಂಕಲೆಗೆ ಭಾರಿ ಮನಸ್ಸುಂಡು. ನಮ್ಮ ಸೌತ್ದ ಬಾಕಿ ಈವನ್ ನಮ್ಮ ಕನ್ನಡ ಫಿಲ್ಮ್ ಭಾರಿ ಎಡ್ಡೆ ಕೊಡಿ ಕಡೆ ಪಾಪ್ಯುಲರ್ ಆವೊಂದುಂಡು. KGF ಉಪ್ಪಾಡು ಕಾಂತಾರ ಉಪ್ಪಾಡು ಎಡ್ಡೆ ಫಿಲ್ಮ್ ವರ್ಲ್ಡ್ ಓವರ್ ಅವೇನು ತೂವೊಂದುಲ್ಲೇರು ಜನಕ್ಕುಲು ಅವೇನು ಅಪ್ರಿಷಿಯೇಟ್ ಮಲ್ಪೇರು. ಅಂಚ ನಮ್ಮ ತುಳುಲ ಒಂಚೂರು ಗ್ಲೋಬಲ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಹತ್ರ ಒಂದು ನ್ಯಾಷನಲ್ ಲೆವೆಲ್ ಅಂಡ್ ಬರೋಡಂದ ಭಾರಿ ಮನಸ್ಸುಂಡು ಎಂಕಲೆಗೆ ಐಕ್ ದಾದ ಬೋರ್ಡು ಪನ್ನಾಗ ಕಾನ್ಸೆಪ್ಟ್ ಎಡ್ಡೆ ಬೋರ್ಡು ಸ್ಟೋರಿ ಎಡ್ಡೆ ಬೋರ್ಡು 4 ಜನ ತುಯಿನಗುಲು ಆ ವಿಷಯ ಪಾತೆರಡು ಆ ಸ್ಟೋರಿದ ವಿಷಯ ಪಾತೆರಡು 4 ಕೊಡಿಟ್ಟು ಹೋದಾಗಲಿಕ್ಕೆ ಪನೋಡು ಒಂದು ಫಿಲ್ಮ್ ಬೈದನ್ನು ಭಾರಿ ಶೋಕ್ ಉಂಡು ತೂಲಿ ಮಾರು ಇಂಥ ಕಾನ್ಸೆಪ್ಟ್ ಎಡ್ಡಂಡು ಸ್ಟೋರಿ ಎಡ್ಡಂಡು ಪರ್ಫಾರ್ಮೆನ್ಸ್ ಎಡ್ಡಂಡು ಲೈಟಿಂಗ್ ಎಡ್ಡಂಡು ಕ್ಯಾಮ್ರಾ ಎಡ್ಡಂಡು ಒಂದು ಮಾತ ಒಟ್ಟಾನಾಗ ಒಂದು ಎಡ್ಡೆ ಫಿಲ್ಮ್ ಆಪುಂಡು. ಎಂಕಲ್ನ ಕ್ಯಾಮ್ರಾಮನ್ ಕೃಷ್ಣರಾಜ್ ಕೋಟಿಯನ್ ಎಂಕಲ್ ನೋಡು CID ಇತ್ತೇರು ಸುಮಾರು ವರ್ಷ ಅರ್ನ ಎಕ್ಸ್ಪೀರಿಯನ್ಸ್ ಉಂಡು ಸಾಧಾರಣ 22 ವರ್ಷ ಹೆಚ್ಚಾಂಡು ಆ್ಯಸ್ ಎ ಕ್ಯಾಮ್ರಾ ಆ್ಯಸ್ ಎ DOP. ಬಾಲಾಜಿ ಟೆಲಿಫಿಲ್ಮ್ಸ್ ಕೆಲವು ಪೂರ ಸೀರಿಯಲ್ಸ್ಲ ಶೂಟ್ ಮಾಡ್ದೇರು ಫಿಲ್ಮ್ಸ್ಲ ಅಂಚ ಕ್ವಾಲಿಟಿ ಆಫ್ ಯಾನ್ ಸೂಪರ್ ಸ್ಟಾರ್ ನಮ್ಮ ಇಂಚಿನ ಸ್ಕ್ರೀನ್ದ ಮಿತ್ತು ತೂಪ ನಾವು ಪೂರ ಪ್ರತಿಭೆ ವರ್ಣನೆ ಎಂಕಲ್ನ ಕ್ಯಾಮ್ರಾಮನ್ ಬಾರಿ ಎಡ್ಡೆ ಕೆಲಸ ಆತು ನೈಟ್. ಅಂಚನೆ ಎಂಕಲ್ನ ಎಲ್ಲೆಲ್ಲ ಪ್ರೊಡಕ್ಷನ್ ಕಂಟ್ರೋಲರ್ 1 ಮ್ಯಾನ್ ಆರ್ಮಿ ಪೂರ ಮೂಲ ಪನ ಬಾಂಬೆ ದಿಡೆ ಬರ್ತದೆ ಎಂಕಲ್ಲಿ ಫಿಲ್ಮ್ ಮಲ್ಪರೆ ಪನ ಕಿಂಚಿತ ಪನ ಐನಾತ್ ಲಿಮಿಟೆಡ್ ಸೋರ್ಸ್ ಇತ್ತಂಡು ಲಿಮಿಟೆಡ್ ಬಜೆಟ್ ಇತ್ತಂಡು ಐಟ್ ಎಂಕಲೆ ಫಿಲ್ಮ್ ಮಲ್ಪರೆ ಇತ್ತಂಡು ಅಲ್ಲಿ ಕೊಡು ಎಂಕಲೆಗೆ ಎಕ್ಸ್ಪರ್ಟ್ ಜನಗುಲೆ ಬೋರ್ಡ್ ಇತ್ತಂಡು ಎಲ್ಲಿಯ ಯೂನಿಟ್ ದೊಟ್ಟು ಅಂಚ ಶೂಟಿಂಗ್ ಎಂಕಲ್ನ ಎಂಚ ಎಂಕುಲ್ ಡಿಸೈಡ್ ಮಲ್ತಾನ ಎಂಚ ಶೆಡ್ಯೂಲ್ ಮಲ್ದಾನ ಅಂಚ 10-15 ದಿನ ತೋಲೆ ಎಂಕುಲ್ ಶೂಟಿಂಗ್ ಕಂಪ್ಲೀಟ್ ಮಲ್ದ. ಶೂಟಿಂಗ್ ಹೆಚ್ಚು ಆತಿನ ಮೂಲೆ ಮ್ಯಾಂಗ್ಳೂರ್ಡೆ ಎಂಕಲ್ನ ಕೆಲವು ಲೈಟ್ದ ಟೆಕ್ನಿಷಿಯನ್ಸ್ ಪೂರ ಬ್ಯಾಂಗ್ಳೂರ್ಡ್ ಬೈದಿನಿ. ಪಡುಬಿದ್ರಿ ನಕರೆ ನಮ್ಮ ಕಾರ್ಕಳ ಮಣಿಪಾಲ್ ಉಡುಪಿ ಒಂದೇ ಬೆಲ್ಟೆಡ್ ಪೂರ ಶೂಟ್ ಮಲ್ದಿನ ಎಂಕುಲು ಎಂಕಲ್ನ ಬ್ಯಾಕ್ಗ್ರೌಂಡ್ ಈ ಫಿಲ್ಮದ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಏನು ಲೆಕ್ಕೊಂಡು ಭಾರಿ ಶೋಕ್ ಉಂಡು. ಸಂಜಯ್ ವಾಂದ್ರೇಕರ್ ಅಂದು ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಕೊಡ್ತೀನಿ. ನಮ್ಮ ಬಾಲಿವುಡ್ ಕೆಲವು ಟಾಪ್ ರಾಜ್ಕುಮಾರ್ ಹಿರಾನಿನ ಟಾಪ್ ಫಿಲ್ಮ್ಸ್ ಉಂಡು ಪೂರ ಐತ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಸಂಜಯ್ ವಾಂದ್ರೇಕರ್ ಕೊಡ್ತೀನಿ. ಎಂಕಲ್ನ CID ದ ಇನಿಷಿಯಲ್ ಡೇಸ್ಡ್ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಸಂಜಯ್ ವಾಂದ್ರೇಕರ್ ಕೊಡ್ತೀನಿ. ಅಂಚನೆ ಮೂಲತ V. Manohar ಸರ್ ಮ್ಯೂಸಿಕ್ ಡೈರೆಕ್ಟರ್. ಈ ಫಿಲ್ಮ್ ರಡ್ಡು ಪದ್ಯ ಉಂಡು ಒಂಜಿ ಪದ್ಯ ಬಾರಿ ಪಾಪ್ಯುಲರ್ಲಿ ಟ್ರೆಂಡ್ ಆವೊಂದುಂಡು ಕಮಲ ಕಮಲ
ಐದ ಮ್ಯೂಸಿಕ್ ವಿ ಮನೋಹರ್ ಸರ್, ಪದ್ಯ ಪಂತಿನಿ ಎಂಕಲ್ನ ಗುರುಕಿರಣ್ ಸರ್ ಭಾರಿ ಎಡ್ಡೆ ಪದ್ಯ ಶೂಟ್ಲ ಆತಂಡು ಪದ್ಯಲ ಆತೆ ಪೊರ್ಲ ಆತಂಡು ಬೊಕ ಪರ್ಫಾರ್ಮೆನ್ಸಸ್ ಭಾರಿ ಬ್ರಿಲಿಯಂಟ್ ಪರ್ಫಾರ್ಮೆನ್ಸಸ್. ನವೀನ್ ಪಡೀಲ್ ಸರ್ ಅರ್ನ ವಿಷಯಡು ಕಮ್ಮಿ ಪಾತೇನೆ ಎಡ್ಡೆ, ಹೀ ಈಸ್ ಅ ಬ್ರಿಲಿಯಂಟ್ ಆ್ಯಕ್ಟರ್. ನೆಟ್ ದುಂಬಲ ಪನ ಯಾನಿತೆ ಅರ್ನೊಟ್ಟು ಕೆಲಸ ಮಲ್ದೆ ಐಡ್ ದುಂಬುದಿಂಚಿ ಅರ್ನ ಭಾರಿ ಮಲ್ಲ ಫ್ಯಾನ್. ಅರ್ನ ಕೆಲವು ವಿಡಿಯೋಸ್ ಬಾಂಬೆ ನೆಟ್ ಸರ್ಕ್ಯುಲೇಟ್ ಆಗೊಂದಿಪ್ಪುಡು ಇನ್ಸ್ಟಾಡ್ ಬೊಕ ವಾಟ್ಸಪ್ ಪೂರ ವಿಡಿಯೋಸ್ ಬರ್ಪುಂಡು. ಭಾರಿ ಪಾಪ್ಯುಲರ್ ಆ್ಯಕ್ಟರ್, ಭಾರಿ ಎಡ್ಡೆ ಆ್ಯಕ್ಟರ್. ಅಂಚನೆ ಭೋಜರಾಜ್ ವಾಮಂಜೂರ್, ಮಾನ್ಸಿ ಸುಧೀರ್ ಬೊಕ ಎಂಕಲ್ನ ರಡ್ಡ್ ಲಿಟಲ್ ಸ್ಟಾರ್ಸ್ ಉಲ್ಲೇರು ಮೂಲು. ಆರುಷ್ಲ ಆತಿಷ್ಲ ಭಾರಿ ಪೊರ್ಲು ಕೆಲಸ ಮಲ್ದೇರು ವನ ಯಾನು ಏಪಲ ಬಂದಿನಿ ಪ್ರತಿಯೊರೆಗ್ಲ ಎಲ್ಲೇ ಜೋಕುಲು ನ್ಯಾಚುರಲ್ ಆ್ಯಕ್ಟರ್ಸ್ ಅವು ನ್ಯಾಚುರಲ್ ಆ್ಯಕ್ಟರ್ಸ್ ಎಂಚಂದ ಮಗುಲು ಎಂಕಲೆಗೆ ತೋಜಪಾಯರು ಪನ ಅಗಲೇಡ ಕಲ್ಪು ಲೆಕ್ಕ ಉಂಡು. ಶೂಟಿಂಗ್ ಪರ್ಫಾರ್ಮ್ ಮಲ್ಪನಾಗ ಟೆನ್ಷನ್ ಇಜ್ಜಿದಾಲ ಒಂದೊಂದು ರಿಲ್ಯಾಕ್ಸ್ ಅದು ಶೂಟ್ ಮಲ್ಪೇರು. ಅಂಚನೆ ಆಗಲ್ಲ ಕೆಲಸ ಭಾರಿ ಪೊರ್ಲಾಗ್ತದೆ. ಬೊಕ್ಕ ಇಂಕಲ್ನ ಸಾಯ್ ಬಲ್ಲಾಲ್ ಬಾಂಬೆಡ್ ಟೆಲಿವಿಷನ್ ಭಾರಿ ಮಲ್ಲ ಸ್ಟಾರ್, ನೆಗೆಟಿವ್ ರೋಲ್ಸ್ ಹೆಚ್ಚ ಮಲ್ಪನು ಪನ ಭಾರಿ ಎಡ್ಡ ಆ್ಯಕ್ಟರ್, ಬ್ರಿಲಿಯಂಟ್ ಆ್ಯಕ್ಟರ್. ನೆಗೆಟಿವ್ ರೋಲ್ಡು ಎನ್ನ ಅಂದಾಜಿ ತುಳುಟು ಆತ ಎಡ್ಡೆ ಪರ್ಫಾರ್ಮೆನ್ಸ್ ಭಾರಿ ಕಮ್ಮಿ ತೂತೀನಿ. ಭಾರಿ ಶೋಕ ಪರ್ಫಾರ್ಮೆನ್ಸ್ ಸಾಯ್ ಬಲ್ಲಾಲ್ನ ತೂಪಿ ಲೆಕ್ಕ ಉಂಡವು. ಅಂಚನೆ ಎಂಕಲ್ನ ರಡ್ಡು ಜೋಕುಲು ಎಲ್ಲಿಯ ಜೋಕುಲು ಬಾಂಬೆದ ಶ್ರೇಯಾ ಬೊಕೊಂಜಿ ಎಲ್ಲಿಯ ಬಾಲೆ ಭಾರಿ ಶೋಕ್ ಪರ್ಫಾರ್ಮ್ ಮಲ್ದೇರು. ಎನ್ನ ವೈಫ್ನ ಕ್ಯಾರೆಕ್ಟರ್ CID ಎಂಕಲ್ನ ಆ್ಯಕ್ಟರ್ ಅನ್ಶಾ ಅಂದಿದ್ದು ಅಲ್ಲಿಗೆ ತುಳು ಬರ್ಪುಜಿ ಆಂಡಲ್ ಅಲ್ಲಿ ತುಳು ಪೂರ ಬೈಹಾಟ್ ಮಾಡ್ತದ್ದು ಪೂರ ಡೈಲಾಗ್ಸ್ ಆಯ್ತಾ ಅರ್ಥ ಎಂಚಿನ ಅಂದದ್ದು ಪೂರ ಕೇಂದು ಪತ್ತದ ಆಲೆ ಕೊಡಾಯ್ತಾ ಇಮೋಷನ್ಸ್ ಡೈಲಾಗ್ಸ್ ಆಲೆಗೆ ಹಸ್ರದ ಎಂಕಲು ಒಂಜಿಲ ರೀಟೇಕ್ ಮಲ್ಪರೆ ಆವಂದಿಲೆ ಕಾಲ್ ಕೆಲಸ ಮಲ್ದೋಳು. ಹಾರ್ಡ್ ವರ್ಕ್ ಪ್ರತಿಯೊರೆಲ್ಲ ಮಲ್ದೇರು. ಅಂಚನೆ ಫಿಲ್ಮ್ ಭಾರಿ ಪೊರ್ಲುಡು ಕಂಪ್ಲೀಟ್ ಆತಂಡು. ನಮ್ಮ ಮಾತೆಲ್ಲ ತೋಡ ಪಡೀಲ್ ಸರ್ ಬರ್ತಾರೆ. ನವೀನನ್ನ ನಮಸ್ಕಾರ ಬಲೆ. ಯಾ ಸಾಧಾರಣ ಮಟ್ಟಿಗೆ ಏನಂದಾಜಿ ಫಿಲ್ಮದ ಬಗ್ಗೆ ಮ್ಯಾಕ್ಸಿಮಮ್ ಎಂಚಿನ ಇನ್ಫಾರ್ಮೇಷನ್ ಇತ್ತಿನ ಏನು ಪಂತೆ ಅವೇನು ಪುಡ್ತದಲ್ಲ ಬೇತ ಎತ್ತಿಂದ ಕೇಳಲೇನೆ ಗುರು. ಒನ ಡ್ಯೂರೇಷನ್ 2 hours 9 minutes ಅನ್ನ 2 hours 9 minutes ಡ್ಯೂರೇಷನ್ ಫಿಲ್ಮದ. ಫಿಲ್ಮ್ ಉಡುಪುನ್ ಖಾಲಿ ರಡ್ಡೇ ಸಾಂಗ್ ಯಾ ಯಾನಿತೆ ಮೈಕ್ ನವೀನ್ ಪಡೀಲ್ ಅನ್ನಡ ಕೊರ್ಪೆ ಒಂಜಿ ರಡ್ಡು ಇದೇನು ಕಾತೊಂದು ಓಕೆ ಸುರುಕಾದ ದೃಶ್ಯ ಮಾಧ್ಯಮ ಪತ್ರಕರ್ತ ಮಾಧ್ಯಮದ ಕಳ್ಳ ಒಂಜಿ ಸಾರಿಗೆ ಆನಂದಲ್ಲ ಒಂಚೂರು ಬನ್ನకు ಪೊರ್ತಾನು ಗಣಪತಿ ವಲ್ಪ ಬ್ಲಾಕ್ ಆದ ಯಾನ್ ಪೊರ್ತುಗನೆ ಕಲಾವಿದೆ. ಯಾನ್ ಸೂಪರ್ ಸ್ಟಾರ್ ಸಿನಿಮಾದ ಬಗ್ಗೆ ಸಾಧಾರಣ ನಿಕ್ಲೆ ಗೊತ್ತುಂಡು. ಒಂಜಿ ಮಲ್ಲ ತಂಡ ನಮ್ಮ ತುಳು ಚಿತ್ರರಂಗಗೆ ಕಾರ್ದೀತಂಡು. ಎಂಕಲ್ನ ದಯಾ ಶೆಟ್ರು, ಎಂಕಲ್ನ ಅನ್ನೆ ರಾಮ್ ಶೆಟ್ರನ ಬ್ಯಾನರ್ಡ್, ಹರೀಶ್ ವಾಸ್ ಶೆಟ್ರು ಬೊಕ್ಕ ಅವ್ರನ್ನ ತಂಡದೊಟ್ಟಿಗೆ ಸೇರಿದ ನಿರ್ಮಾಣ ಆಯ್ನಂಚಿನ ಚಿತ್ರ ಯಾನ್ ಸೂಪರ್ ಸ್ಟಾರ್. ಹೆಟ್ ಯಾಲ್ನಂಜಿ ಎಂಕೊಂಜಿ ಇಲ್ಲಿ ಜಾಗೆ ಕೊಡ್ತೀರಿ ಎಡ್ಡೆ ಕ್ಯಾರೆಕ್ಟರ್ ಮಂತದ ಯಾನು ಬೊಕೊಂದು ವಿಭಿನ್ನವಾದ ಕಥೆಯನ್ನು ಪತ್ತೊಂದು ಬೈದಿರು ಮಗುಲು. ಒಂಜಿ ಬೇತೆನೇ ರೀತಿದ ಒಂಜಿ ಸ್ಕ್ರಿಪ್ಟ್ ಒಂದು ಅವು ತೂಲೆ ನೆತ್ತ ಬಗ್ಗೆ ಯಾನ್ ಜಾಸ್ತಿ ಪನ್ಪುಜಿ ಮುರಣಿ ಮೀಡಿಯಾಡ್ಲ ಪಂಡೇನು ಒಂಜಿ ಸಸ್ಪೆನ್ಸ್ ಥ್ರಿಲ್ಲಿಂಗ್ದ ಒಂಜಿ ಸಿನಿಮಾ. ಇಂಗಲ ಸಂತೋಷ್ ಶೆಟ್ರು ನಿರ್ದೇಶನ ಮಂದಿರು. CID ನಿಕ್ಲೆ ಗೊತ್ತುಪ್ಪು 5 ವರ್ಷ ಒಂಜಿ ಸೀರಿಯಲ್ ಆಲ್ ಓವರ್ ಇಂಡಿಯಾಡು ಬೊಕ್ಕ ಇಡೀ ವರ್ಲ್ಡ್ಗೆ ತೆರಿಪಾಯ್ದು ನಂಚಿನ ಒಂಜಿ CID ಸೀರಿಯಲ್ ಐತ ಪೂರ ಟೆಕ್ನಿಷಿಯನ್ ನಕುಲು ನೆಟ್ ವರ್ಕ್ ಮಂದಿರು. ಬೇತೆ ಸಿನಿಮಾದಲಕ್ಕೆ ಈ ಸಿನಿಮಾ ಅಂತೂ వచ్చి ಒಂದೊಂಜಿ ಬೇತೆ ನಿಕುಲು ಯಾಪಲ ಪತ್ರಕರ್ತ ಮಾಧ್ಯಮದ ಕುಲಿಂಗಳಕ್ಕೆ ಏನೋ ಒಂಜಿ ಬೇತೆ ಬೇತೆ ರೀತಿಯ ಸಿನಿಮಾ ವರ್ಡ್ ಬೇತೆ ಬೇತೆ ರೀತಿಯ ಪರಿವರ್ತನೆ ತಿಕ್ಕಡು ಚಿತ್ರರಂಗ ಹೋಗ್ಬಂಡದ್ದು ಅಂಚಿನ ಮುಕುಲು ಒಂಜಿ ಬೇತೆ ರೀತಿಯ ಒಂಜಿ ಸ್ಕ್ರಿಪ್ಟನ್ನು ಪತ್ತೊಂದು ಈ ತುಳುನಾಡಿಗೆ ಕಾರ್ದೀತೇರು ಮುಕುಲು ಈ ಸಿನಿಮಾನು ಸಕ್ಸಸ್ ಮಂತ್ ನಿಕುಲು ಕೊರಿಯಾರಂದಾಂಡ ದಯ ಬಂದಾಗ ನಿಖಿಲ್ ಹಿಡ್ದು ಇಂಕುಲು ಬದುಕುನು ನಿಕುಲು ಓಲೋಲು ಈ ಪ್ರಚಾರವನ್ನು ಮುಟ್ಟಾರಂದಾಂಡ ಇಂಚಿನ ಸಿನಿಮಂತೂಲೆ ಅಂತ ಪಂಡಿಗುಡ್ಲಿ ಬೇತೆ ಬೇತೆ ರೀತಿಯ ಸ್ಕ್ರಿಪ್ಟ್ ಪತ್ತೊಂದು ನಿರ್ದೇಶಕರ ಅವಾರ್ಡು ಪ್ರೊಡ್ಯೂಸರ್ ನಕಲ್ ಅವಾರ್ಡು ತಯಾರಾಪಿರು ದಯಮಾಲ್ತದ ಈ ಸಿನಿಮಂತೂಲೆ ಈ ಚಿತ್ರತಂಡ ಗೆಂದಲೆ ಎಂಕಲ ಹಿರಿಯನ್ನೇ ಮಸ್ತ್ ಸಿನಿಮಾನು ತುಳು ರಂಗ ಕೊಡ್ತಿನಾರು ತುಳು ಚಿತ್ರರಂಗ ಕೊಡ್ತಿನಾರು ಬದುಕೆರೆ ಬುಳ್ಳೆ ಅವಾರ್ಡು ದಾರದ ಬಡಿ ಇಂಚಿನ ಸುಮಾರು ಸಿನಿಮಾನು ಕೊಡ್ತೇರು ಅಂಚಿನ ಒಂಜಿ ಬ್ಯಾನರ್ಡ್ ಎಂಕಲ ದಯನ್ನೇ ಮಸ್ತ್ ಬ್ಯುಸಿ ಇಲ್ಲೇರು ಅದು ಅವ್ರು ಪನ್ನಾಗ ಮುಲ್ಪದ ಸಿನಿಮಾದ ಬಗ್ಗೆದಲ್ಲ ಅವ್ರಿಗೆ
ಇಂಟ್ರೆಸ್ಟ್ ಬತ್ತು ಪ್ರೀತಿಡ್ ಬೈದಿನಾರು ದಯ ಬಂದಾಗ ಒಂಜಿ ತುಳು ಅಪ್ಪೆ ಭಾಷೆಡು ಪುಟ್ಟದು ತುಳುತ ಒಂಜಿ ಬಗ್ಗೆ ಸಿನಿಮಾ ಕೊರಡು ಮಲ್ಪನ ಉದ್ದೇಶಡು ಹರೀಶನ್ನೇ ಬೊಕ ದಯನ್ನೇ ಬೈದೇರು ನೀವು ಸಪೋರ್ಟ್ ಮಾಡ್ಬಿಡಿ ಚಿತ್ರತಂಡಗೂ ದಯ ಬಂದಾಗ ಒಂಜಿ ಹೊಸ ರೀತಿಯ ಕಾನ್ಸೆಪ್ಟ್ ನೆಕ್ ಪ್ರೇರಣೆ ಕೊರಿಯೋದನ್ನ ನನಾತ ಸಿನಿಮಾ ಮುಖಲ್ನ ಕೈಟ್ ಬರೆಯೋ ಸಾಧ್ಯತೆ ಉಂಟು ಅವೇತು ಕಲಾವಿದರು ಬದುಕಿರೋ ಸಾಧ್ಯತೆ ಉಂಟು. ನಮಸ್ಕಾರ ಎಂಕ್ಲೆ ಸಪೋರ್ಟ್ ಮಾಡ್ಬಿಡಿ. ನಮ್ಮ ಪ್ರೆಸ್ ಬಾಂಧವರಿಗೆ ಪೂರ ಎನ್ನ ಪರವಾದ ನಮಸ್ಕಾರ. ఒక ಖುಷಿ ಆ್ಯಂಡ್ ನಮ್ಮ ಲಾಸ್ಟ್ ಟೈಮ್ ತಿಕ್ಕುದುಪ್ಪ ಮಾತೆಲ್ಲ ಮೋಸ್ಟ್ಲಿ ಜನಗಳಿಗೆ ಬಂಗಾರದ ಕುರಾಲು ಅವಾರ್ಡು ಸೂಪರ್ ಮರ್ಮಯ ಅವಾರ್ಡು ಏರೆಗಾವಿಯ ಕಿರಿಕಿರಿ ಅವಾರ್ಡು ಪ್ರೆಸ್ ಮೀಟಿಂಗ್ ನಮ್ಮ ತಿಕ್ಕದುಪ್ಪ ಆ್ಯಂಡ್ ಕೆಲವು ದಕ್ಕಳು ಎಂಕದ ಜನರು ತಿಕ್ಕ ಉಪ್ಪ ಅಕ್ಕಲಿಗೆ ನೆನ್ನ ಪೂರ ಮಿನಿಟ್ ನಮಸ್ಕಾರ. ಈ ಫಿಲಿಮ್ ಭಾರಿ ಎಂಕದೊಂಜಿ ಪಣ್ಣಗ ಹೆಚ್ಚು ಟೈಮ್ ದೊತ್ತೊಂದ ಮಲ್ತದಿನ ಸಿನಿಮಾ ಪೂರಾ ಸಿನಿಮಾಗೂ ಒಂದೊಂದು ವರ್ಷ ಎನ್ಮ ತಿಂಗಳು ವರ್ಮ ತಿಂಗಳು ಹೊಡೆದು ಹೆಚ್ಚನೇ ಬೋರ್ಡ್ ಹಾಕೊಂಡು ಎಂಕಲೊಂದು 5-6 ತಿಂಗಳು ಕಂಪ್ಲೀಟ್ ಮಲ್ತಾ ಪಿಕ್ಚರ್ ಸಿನಿಮಾ. ಸೊ ಅಂಚಾದೆ ಈ ಸರ್ತಿ ಎಲ್ಲಂಜಿ ಬಿಡುಗಡೆಗೆ ರೆಡಿ ಉಂಡು ಸಿನಿಮಾ. ಆ ಲೆಕ್ಕೋಡು ನಮ್ಮ ಹರೀಶ್ ಅನ್ನೆ ಒಳ್ಳೆಯರು ಹರೀಶ್ ಶೆಟ್ರು ಬೇರೆ ಸುಮಾರು ತುಳು ಪಿಕ್ಚರ್ ಮಲ್ತಿದಿರ್ಬೇಕು. ನಮ್ಮ ಬಂಗಾರದ ಕುರಲ್ಡ್ ಸೂಪರ್ ಮರ್ಮಯ ಏರೆಗವ್ಯ ಕಿರಿಕಿರಿ ಐಟ್ಲ ಪೂರ ಮಲ್ತಿದ್ದೇರು ಕೆಲಸ ವರ್ಕ್ ಬೊಕ್ಕ ಅವು ತಂದಾರು ಹಿಂದಿ ಸಿನಿಮಾಡು ಸಿಂಗಾಮಡು ಪೂರ ಆ್ಯಕ್ಟಿಂಗ್ ಮಲ್ತಿದ್ದೇರು. ಬೊಕ್ಕ ನಮ್ಮ ದಯಾನಂದನ ವಿಷಯ ಪಂಪುನ ಬೋಡ್ಸಿ CBI ಅವು ಬೊಕ್ಕ ಅವು ತನ ಸಿಂಗಾಮಡು ಆರ್ಲ ಆ್ಯಕ್ಟರ್ ಆದಿತ್ತೇರು ಸುಮಾರು ಪಿಕ್ಚರ್ ಮಲ್ತಾರೆ. ಅದನ್ನ ಹಿಂದಿ ಸಿನಿಮಾಲ ಹೀರೋ ಸಿನಿಮಾದ ಪಿಕ್ಚರ್ ರಿಲೀಸ್ ಆತಂದು ಅಂಚ ದಾರ್ನೇಶ್ವರ ಪಂಪುನ ಬೋಡ್ಸಿ ಒಂದು ಎಡ್ಡೆ ಆರ್ಟಿಸ್ಟ್ ಬೊಕ್ಕ ನೆಟ್ ಭಾರಿ ಶೋ ಕೆಲಸ ಮಲ್ತಿದ್ದೇರು. ಏನು ಪುಗಾರುನಿ ಅತ್ತು ಏನು ಹೆಂಗೆ ಸುರುಟು ಹೆಂಗೆ ಆತ ಅನುಭವ ಇಜ್ಜ ಅಂದರೆ ಬೊಕ್ಕ ಹೆಂಗೆ ಶೂಟಿಂಗ್ ಟೂನಾಗ ಹೆಂಗೆ ಆ್ಯಕ್ಟಿಂಗ್ ಬಗ್ಗೆ ಹೆಂಗೆ ಐಟು ಗೊತ್ತಾಂಡು ಎಡ್ಡೆ ಆ್ಯಕ್ಟರ್ಲ ಪಂಡದು CID ಹೆಂಗೆ ಆತ ಏನು ಪಂಡ ಆ್ಯಕ್ಟಿಂಗ್ದ ವಿಷಯ ಕೆಲವು ತೂತಿಜ್ಜೆ ಅಂಚದ ಹೆಂಗೆ ನೆಟ್ಟೆ ಮೆಚ್ಚಿದ್ ಹೋಯ್ ಈ ಸಿನಿಮಾಡು. ಬೊಕ್ಕ ನಮ್ಮ ಸಂತೋಷ್ ಶೆಟ್ರು ಡೈರೆಕ್ಟರ್ ಒಳ್ಳೆಯರು. ಸೊ ಆರು CIDದ ಆ್ಯಕ್ಚುಲಿ ಡೈರೆಕ್ಟರ್ ಆರೆ ನಮ್ಮ ಈ ಸಿನಿಮಾ ಆ್ಯಕ್ಚುಲಿ ಒಂದು ಟೀಮ್ ಬಂದಾಗ CIDದ ಟೀಮ್ ಕಂಪ್ಲೀಟ್ ಹಿಂದಿದ CIDದ ಇಟ್ಟು ಕ್ಯಾಮರಾಮ್ಯಾನ್ ಅವಾರ್ಡ್ ರಾಜೀವ್ ಕೋಟಿಯನ್ ಒಳ್ಳೆಯರು ಆರ್ಲ CIDದ ಪಂಡ ಪೂರ ಒಂಜಿ ಟೀಮ್ ನಮ್ಮ CIDದ ಪ್ರೊಡಕ್ಷನ್ ಉಪ್ಪಾಡು ಹೀರೋಯಿನ್ ಉಪ್ಪಾಡು ಪೂರ CIDದ ಟೀಮ್ದು ಒಂಜಿ ಸಿನಿಮಾ ಮಾಡ್ತಿದ್ದೀನ. ಆ್ಯಂಡ್ ಬೊಂಬೈಡ್ ಎಂಕಲ್ನ ಒಂಜಿ 7-10 ಶೋ ಆತಂದು ಪ್ರೀಮಿಯರ್ದ ಭಾರಿ ಲೈಕ್ ಮಾಡ್ತಿದ್ದೇರು ಅಂಚೆನೆ ಮೂಲ ಜನಕ್ಕೂ ಲೈಕ್ ಮಲ್ಪೂರು ನಾನು ನಂಬುವೆ. ಬೊಕ್ಕ ಸಂತೋಷ್ ಶೆಟ್ಟಿನ ಡೈರೆಕ್ಷನ್ ಭಾರಿ ಎಡ್ಡೆ ಆತದು ನೆಟ್ಟು ಅಂತ ಎಡ್ಡೆ ತೋಜುಂಡು ನಂಗೆ ಪಂಡ ಒಂಜೆ ಪಿಕ್ಚರ್ ಡೈರೆಕ್ಷನ್ ಪಂಡ ಡಿಫ್ರೆಂಟ್ ಪಂಡದಲ್ಲ ಪಂಡ್ರೆ ಸಾಧ್ಯ ಇಜ್ಜೆ ಅಂಡ ಒಟ್ಟರೆ ಪಿಕ್ಚರ್ ಎಡ್ಡೆ ಮಾಡ್ತಿದ್ದಾರೆ ಡೈರೆಕ್ಷನ್ ಮಾಡ್ತಿದ್ದಾರೆ. ಹೆಚ್ಚಾದ ವಿಷಯ ಪೂರ ಪಂಡೆ ರಾಂಡಲ ತುಳು ಇಂಡಸ್ಟ್ರಿ ಯಾನೊಂಜಿ ಹೆಂಗೆ ಅವಕಾಶ ತೆಕ್ಕದು ನಂಜಿ 16 ವರ್ಷದ ಇಂಚೆ ಮಲ್ತೊಂದುಲ್ಲ ದೇವದಾಸ್ ಕಾಪಿಗಾಡ್ ಆರ್ನ ತೆಲ್ಕೆದ ಬೊಲ್ಲಿಡು ಅವು ಅಂಬಾಸಿಡರ್ದ ಸೀನ್ ಸ್ಲೋ ಮೋಷನ್ದ ಒಂಚೂರು ಹೆಂಗೆ ಹೆಚ್ಚ ಕವರೇಜ್ ಕೊಂಡು ಐಡ್ ಬೊಕ್ಕ ಅವೇ ಅಂಬಾಸಿಡರ್ದ ಸೀನ್ಸ್ ಸ್ಲೋ ಮೋಷನ್ ಕ್ಯಾರೆಕ್ಟರ್ ಡೆವಲಪ್ ಮಲ್ತದ ಬೇತೆ ಬೇತೆ ಫಿಲ್ಮ್ಡ್ಲ ಹೆಂಗೆ ಕೆಲಸ ಮಲ್ಪರೆ ಚಾನ್ಸ್ ಕೊಡ್ತಾರೆ. ಹಿಂದಿ ಇಂಡಸ್ಟ್ರಿ ದಯಾನ್ಯ ಪಂಡೇರು ಹೆಂಕುಲು ಆಲ್ಮೋಸ್ಟ್ ಒಂದು 25 years ರೀಚ್ ಮಲ್ತ ಆಂಡಲ ಹೆಂಕಲೆಗೊಂಜಿ ಮಸ್ತ್ ವರ್ಷದಿಂಚಿ ಇನ್ನೊಂದು ಇತ್ತ ತುಳು ಪಿಕ್ಚರ್ ದಾಯಿ ನಮ್ಮ ಮಲ್ಪರೆ ಬಲ್ಲಿ ಮುಂಬೈದಾಗ ಯೂನಿಟ್ ಹೆಂಕಲೆಗೊಂಜಿ ಪ್ರೊಡಕ್ಷನ್ ಹೌಸ್ ಆಲ್ರೆಡಿ ರೆಡಿ ಇತ್ತಂಡು ದ್ಯಾಟ್ ಈಸ್ CID TV ಸೀರಿಯಲ್ 21 ವರ್ಷ ನಾನ್ ಸ್ಟಾಪ್ ವಿದೌಟ್ ಎನಿ ಕಟ್ ದೇ ಹ್ಯಾಡ್ ಮೋರ್ ದೆನ್ 1700 ಎಪಿಸೋಡ್ಸ್ ಹೆಚ್ಚನೆ ಮಲ್ದ ಐಟ್ ಯಾನ್ಲೊಂಜಿ 70-80 ಎಪಿಸೋಡ್ಸ್ ಇಂಕ ಅವಕಾಶ ತೆಕ್ಕದನ್ನು ಮಲ್ಪರೆ ಇಂಕೆಲ್ಲ ಪ್ರೊಡಕ್ಷನ್ ಹೌಸ್ ರೆಡಿ ಇತ್ತಂಡು ಸ್ಟೋರಿ ಬೋರ್ಡ್ ಇತ್ತಂಡು ಸಂತೋಷ್ ಸರ್ ಆ 1700 ಒಂಜಿ 30% ಆ ಸ್ಟೋರಿ ಬರೀತಾರೆ ಇಂಕೆಲ್ಲ ಮಸ್ತ್ ಎಪಿಸೋಡ್ ಯಾನ್ ಕ್ಯಾರೆಕ್ಟರ್ ರೋಲ್ ಮಲ್ದೆ ಬೊಕ್ಕ ಸ್ಟೋರಿ ಕೆಲವು ಸ್ಟೋರಿ ಎಂಕುಲ್ ಕೇನ್ಯಾ ಯಾನ್ ದಯಾ ಅವನ್ ಡಿಸ್ಕಸ್ ಮಲ್ತದು ಒಂದೆತ್ತ ಒಂಜಿ ಬೇತನೆ ಆರ್ನ ಆಲೋಚನೆಡು ಅಂದು ರಡ್ಡ್ ಸ್ಟಾರ್ ಇಂಕನೇನು ತೂದು ಅವು ಪಿಕ್ಚರ್ ಮಲ್ದಿನತ್ತು ಇಟ್ ವಾಸ್
ಡಿಮಾಂಡ್ ಆಫ್ ದ ಸ್ಟೋರಿ ಯಾನ್ ಸೂಪರ್ ಸ್ಟಾರ್ ಐಟ್ ಎಂಕಲೆಗೆ ಬಾಂಬೆದ 6 ಆರ್ಟಿಸ್ಟ್ ನವೀನ್ ಮುಲ್ತಾ ನವೀನ್ ಪಡೇಲ್ ಮಿಸ್ಟರ್ ವಾಮಂಜೂರ್ ಬೊಕ್ಕ ಮಾನ್ಸಿ ಸುಧೀರ್ ಎಂಕಲ ರಡ್ಡಿ ಯಂಗ್ಸ್ಟರ್ಸ್ ಅವ್ರು ಉಳ್ಳೇರು ಬಾಂಬೆದ ಆಜಿ ಆರ್ಟಿಸ್ಟ್ ಉಳ್ಳೇರು ಅಶೋಕ್ ಪಕ್ಕಲ ಬಂಟ್ರಾವನಿದ ಎಡಿಟರ್ ಬಾಂಬೆದ ಬಂಟ್ ಸಂಘದ ಮ್ಯಾಗ್ಝಿನ್ ఒక సాయి బల్లాల్ ఈజ్ అ ಫ್ಯಾಬ್ಯುಲಸ್ ಆ್ಯಕ್ಟರ್ 20 ಇಯರ್ಸ್ ಎಕ್ಸ್ಪೀರಿಯನ್ಸ್ ಆರ್ 20 ವರ್ಷ ದುಂಬು ಮೂಲು ತುಳು ಪಿಕ್ಚರ್ ಮಲ್ತಾರೆ ಮಾರಿ ಬಲೆ ಐದು ಪಕ್ಕ ಫಸ್ಟ್ ಟೈಮ್ ಒಂದು ಯಾನ್ ಸೂಪರ್ ಸ್ಟಾರ್ ಇಡಾರ್ ಕೆಲಸ ಮಲ್ತೀನಿ ಅಂಚನೆ ಒಂಜಿ ನ್ಯೂ ಫೇಸಸ್ ಉಂಡು ಶ್ರೇಯಾ ಹೆಗಡೆ ಬೊಕ್ಕ ಕ್ಯಾರೆಕ್ಟರ್ ಮಲ್ಲಿ ರಡ್ಡು ಪೊನ್ನುಲ್ಲ ಬಾಂಬೆದನ್ನೇ ಎಂಕಲಿಗೆ ತುಳು ಸ್ಪೀಕಿಂಗ್ ಒಂಚೂರು ಬಂಗಾಪ ತುಳು ಪಾತಿರುವ ಆಂಡ ಎಕ್ಸೆಪ್ಟೆನ್ಸ್ ಎಂಚ ನಿಗುಲಿತ್ತ ಗೆತ್ತವನರು ಎಂಕಲಿ ಗೊತ್ತುಜ್ಜಿ ಆಂಡಲ್ ಎಂಕಲ್ನ ಸಾಧನೆ ಸ್ಟ್ರಾಂಗ್ ಒಂದೇ ತಗೊಂಡು ಇನ್ನಗ ಪ್ರೊಡಕ್ಷನ್ ಹೌಸ್ ಇತ್ತ 27 ಕ್ರೂ ಬಾಂಬೆಡ್ ಬೈದರ್ ಬೊಕ್ಕ ಒಂಜಿ ಎಕ್ಸ್ಟ್ರಾ 15 ಎಕ್ಸ್ಟ್ರಾ ಪನ್ಪುಜನ್ ಮುಲ್ತ ಬೊಕ್ಕ ಬ್ಯಾಂಗ್ಳೂರ್ದ ಟೋಟಲ್ ಕೂಡ 35 ಪೀಪಲ್ 38 ಪೀಪಲ್ ಐಟ್ 24 ಏರ್ ಉಳ್ಳರ್ ಟೆಕ್ನಿಷಿಯನ್ಸ್ ಕ್ರೂ they were there for 18 years in CID agal experience really 8 hours the work undu anchad we are given the best engala director is number 1 in inagar retake bari kadame ari he knows what to take anchad enkalege 14 dinot picture complete malpara and virgin places pura location is new and we Manor Guru Kiran agalna enkalege ಸಪೋರ್ಟ್ ಇತ್ತು ಮಾತಾಡಿ ಮಲ್ಲ ಸಪೋರ್ಟ್ ಅನ್ನಾಗ ಎನ್ನ ಬರೀಟ ಏನು ಬ್ರದರ್ ಲೆಕ್ಕ ಎಂಕಲೆಗೆ ಮಾತಾಡಲ್ಲ ರಾಮ್ ಶೆಟ್ರ್ ಆರ್ನ ಆನಂದ್ ಫಿಲ್ಮ್ಸ್ ಬ್ಯಾನರ್ ಎಂಕಲೆಗೆ ಮಸ್ತ್ ಇನ್ನಗ ಪ್ರತಿ ಸ್ಟೆಪ್ಡ್ ರಾಮ್ ಸರ್ ಎಂಕಲೆಗೆ ಇನಿ ಮುಟ್ಟ ಎಲ್ಲಂಜಿ ರಿಲೀಸ್ ಮುಟ್ಟಲ್ಲ ಬೊಕ್ಕಲ ಏಪಲ ಆರ್ನ ಸಪೋರ್ಟ್ ಎಂಕಲೆಗೆ ಉಂಡುಂದು ಎಂಕಲ್ ಎನ್ನುವ ಖಂಡಿತ ಇತ್ತಂಡಿದ ಮುಟ್ಟ ಬೇತ ನಿಗಲೆಗೆ ಏನೆಲ್ಲ ಕೇಂದ್ರ ಇತ್ತಂಡ ಕೇಂದ್ರ ಪ್ಲೀಸ್ ಬಿಫೋರ್ ದ್ಯಾಟ್ ಐ ಆಕ್ಸ್ ಅರೆ ತುಳು ಒಂಚೂರು ಕಟ್ಟು ಆಂಡಲ್ಲ ಏನು ರಿಕ್ವೆಸ್ಟ್ ಮಲ್ಪಾರ ರಡ್ಡು ಪಾತ್ರರು ಅಟ್ಲೀಸ್ಟ್ ಹಲೋ ಕನ್ನಡ ಅರ್ನ ಒಂಚೂರು ತುಳು ಬಾಂಬೆದ ಒಂಚೂರು ತುಳು ಪನ ಅವ್ಳು ಫ್ಲೂಯೆನ್ಸಿ ಆತಿಜ್ಜಿ ಐಕೆ ಆರು ಒಂಚೂರು ತುಳು ಪಾತ್ರನ ಕಟ್ಟುವೇರು ಪ್ಲೀಸ್ ಬೇರ್ ವಿತ್ ಅಸ್ ನಮಸ್ಕಾರ तो सर ने पूरा पंडे रहना स्टोरी का विषय पूरा हाउ वी मेड द स्टोरी एंड हाउ इट वी कॉन्सेप्टलाइज्ड इनकी जास्ती पात्र भरपूर एक्चुअली बट थैंक यू ऑल ऑफ यू फॉर कमिंग हियर है ना एंड प्लीज सपोर्ट मल प्ले फिल्म ಎಂಕಲ್ನ ಸಂತೋಷ್ ಶೆಟ್ಟಿ ಪಾತ್ರ నుంచి ಕಮ್ಮಿ ಆರು ಬೇಲೆಡ್ ಇಚ್ಚ ಬಿಜು ಪೇರು ಆರು ಸೆಟ್ಟಿಲ್ ಅಂಚನೆ ಅರೆಗ ಪಾತ್ರದ ಪನ್ನ ಬಾಯ್ದವಲ್ಲ ಕೈ ಪಾಡೋಡಾಕೊಂಡು ಪನ್ಲಿದಲ್ಲ ಅಂಡಲು ಅರ್ನ ಕೆಲಸದ ಬಗ್ಗೆ ಪನರಿಜ್ಜಿ ಎಂಕುಲ್ ಪನ ಸಾಧಾರಣ ಒಂಜಿ 17 ವರ್ಷ ಒಂಜಿ ಎಂಕಲ್ನ ಅಸೋಸಿಯೇಷನ್ ಉಂಡು ಆಸ್ ಡೈರೆಕ್ಟರ್ CID ಸ್ಟಾರ್ಟ್ ಮಾಡ್ದಿನಾರು ಸೊ ಆರು ಪಾತ್ರನು ಕಮ್ಮಿ ಅರ್ನ ಇಂಚಿನ ಕೆಲಸ ಉಂಡು ಆರು ಬಾರಿ ಪ್ರೀತಿ ರೆಪ್ಪುವೇರು ಸೆಟ್ಟಿಡ್ ನಮ್ಮ ಪನ್ಪೆ ಕುಕುಂಬರ್ ಪನ್ಪೆ ಕೂಲ್ ಲೈ ಕುಕುಂಬರ್ ಅಂಚಾರು ಹಾಂ ಕ್ಯಾಮ್ರಾಮ್ಯಾನ್ ಒಳ್ಳೆಯಿದೆ ನಾ ಹಿಂಗೆಲ್ಲ ಕ್ಯಾಮ್ರಾಮ್ಯಾನ್ದು DOP ಫಿಲ್ಮ್ ತೂಪಕ್ಕ ಗೊತ್ತಾಗ್ಬಿಟ್ಟು ಎಂಚ ಕೆಲಸ ಮಾಡಿದೇರು ಅಂಚನೆ ನಾವು ದೊಡ್ಡ ಜೋಕ್ಲನ್ನು ಲೆಪ್ಪುವೆ ಬಲೆ ಹಿಡಿಯೋನೆ ಭಾರಿ ಪುರ್ಲದ ಕೆಲಸ ಮಾಡಿದೇರು ನಮ್ಮ ಆರುಷ್ಲ ಆತೇಶ್ಲ ಮೂವಿದ ಬಗ್ಗೆ ಬಾತಿರೋಂಡ ಮೂವಿ ಮಸ್ತ್ ಶೆಡ್ಯೂಲ್ ಜಾಸ್ತಿ ಎತ್ತೊಂದಿದ್ದೇರು 20-25 ಡೇಸ್ ಮುಗಿದು ರಿಲೀಸ್ಲ ಒಂದುಂಡು ಬೊಕ್ಕ ಶೆಡ್ಯೂಲು 9 to 9 ಇತ್ತುಂಡು 9 to 9 ಆಣ 6 ಜುಲೈ ಮುಗಿತೊಂದಿತ್ತೇರು ನಮಕ್ ದಾಲ ಪ್ರಾಬ್ಲಮ್ ಆದಿಜ್ಜಾನು ಸ್ಕೂಲ್ದ ಬಗ್ಗೆ ಹೋಯ್ತಲ್ಲ ಎಂಕ್ ಆ್ಯಕ್ಚುಲಿ ಇಂದು CID ಟೀಮುಂದು ಗೊತ್ತೇ ಇಜ್ಜಾನ್ ಬೊಕ್ಕ ಫಸ್ಟ್ ಯಾನ್ ಶೂಟಿಂಗ್ ಶೆಡ್ಯೂಲಿಗೆ ಬರ್ನಾಗ ಗೊತ್ತಾಯಿನ್ ಅವಾಗ ಹೆಂಗೆ ಮಸ್ತ್ ಖುಷಿಯಾನ್ ಬೊಕ್ಕ ಮೂವಿ ಮಸ್ತ್ ಶೋಕ್ ಮಾಡ್ತಿದ್ದೇರು ಸಂತೋಷ್ ಸರ್ ಆವಡ್ DOP ಸರ್ ಆವಡ್ ದಯಾ ಸರ್ ಆವಡ್ ಪೂರಕ್ಲು ಶೋಕಡೆ ಮಾಡ್ತಿದ್ದೇರು ಬೊಕ್ಕ ಸಿನಿಮಾ 22nd ರಿಲೀಸ್ ಆವೊಂದುಂಡು ದೇ ಫ್ರೈಡೇ ಪೂರಕಲ್ ತೂಲೆ ಸಪೋರ್ಟ್ ಮಲ್ಪ್ಲೆ ನಮಸ್ಕಾರ ಪುರಡೆಗ್ಲ ಎನ್ನ ಪುತ್ರ ರಾಕೇಶ್ ಶೆಟ್ಟಿ
ಅದು ಯಾನ್ ಸೂಪರ್ ಸ್ಟಾರ್ ಮೂವಿ 22 ರಿಲೀಸ್ ಆವೊಂದುಂಡು ಏನ ಸೈಡ್ ಬೆಸ್ಟ್ ವಿಶಸ್ ಈ ಮೂವಿಗೆ ಅಂಚನೆ ಯಾನ್ ಎಂಕಿ ಈ ಮೂವಿದ ಸೆಟ್ ಮಸ್ತ್ ಇಷ್ಟ ಆತಂದು ಸಿಐಡಿ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಸೆಟ್ ಉಂಡು ಆ್ಯಂಡ್ ಬರೋಣ ಅಂಡ ಆ್ಯಕ್ಚುಲಿ ಮಿಕ್ಕಲ್ 99 ತೊಂತಾರೆ ಪನ್ಲಕನೆ 6 ಮುಗಿತೊಂದಿತ್ತೇರು ಆ್ಯಂಡ್ ಮೆಕ್ಕಲು ಏಪ ಮೂವಿ ಮಂತೀರು ಮಸ್ತ್ ಬೇಗ ಮೂವಿ ಆಂಡ್ ಏಪ ರಿಲೀಸ್ ಮಂತೀರು ಗೊತ್ತೇ ಆತಜಿ ಸೊ ಎಡ್ಡೆ ಬೈದನ್ ಮೂವಿ ದಯಾ ಸರ್ ಅಂಜನೆ ನವೀನ್ ಡಿ ಪಾಟೀಲ್ ಸರ್ ಅಂಜಿ ರಾಮ್ ಶೆಟ್ಟಿ ಸಂತೋಷ್ ಸರ್ ಪೂರ ಮಸ್ತ್ ಹೆಲ್ಪ್ ಮಂದಿರು ಇಂಕ್ ಆ್ಯಂಡ್ ಎನ್ನ ಪ್ರೈಡ್ ಬಾಯ್ ಅದಕ್ಕೋಡು ಮಸ್ತ್ ಹೆಲ್ಪ್ ಮಂದಿರು ಆ್ಯಂಡ್ ಆರಿಶ್ ಆಲ್ಸೋ ಆ್ಯಂಡ್ ಥ್ಯಾಂಕ್ ಯು ಬೆಸ್ಟ್ ವಿಶಸ್ ಮೂವಿ ಥ್ಯಾಂಕ್ ಯು ಒಂಜಿ ಬಾರಿ ಮಲ್ಲ ವಿಷಯ ಪನ್ನಾಗ ಎಂಕಲೆಗೆ ಎಂಚ ಗೈಡೆನ್ಸ್ ಕೊಡ್ತಾರೆ ರಾಮ್ ಸೆಟ್ರ್ ಆನಂದ್ ಫಿಲ್ಮ್ ಬ್ಯಾನರ್ದ ಅಂಡರ್ಡ್ ಎಂಕುಲು ಪ್ರೊಡಕ್ಷನ್ ಮಾಡ್ತದೆ ಸ್ಟಾರ್ಟಿಂಗ್ ಟು ಎಂಡ್ ಮುಟ್ಟ ಆರ್ನ ಎಂಕಲೆ ಗೈಡೆನ್ಸ್ ಇತ್ತುಂಡು ಎಂಕಲೆ ಸರ್ಚ್ ಲೈಟ್ ಲೆಕ್ಕ ಓಡೆ ಪೋನಾಗಲ ದಾಲ ಕೆಲಸ ಓಲ್ಲ ಒಂದುಂಡ ಅದಲ್ಲ ಪ್ರಾಬ್ಲಮ್ ಅಂಚದಲ್ಲ ಆತಿ ಜೀವನ ಪ್ರತಿಯೊಂದು ವಸ್ತುಗೆ ಗೈಡ್ ಮಲ್ಪರೆ ಎಂಕಲೆ ರಾಮ್ ಸೆಟ್ ಇರ್ತಾರೆ ಅಂಚನೆ ಮುಲ್ತ ಮ್ಯಾಂಗ್ಳೂರು ಜನಕುಲ್ನ ಪ್ರೀತಿ ದಾದ ಪನ್ನಾಗ ಎಂಕುಲು ಮೂಲ್ 14-15 ದಿನ ಶೂಟಿಂಗ್ ಮಲ್ದ ಬೇತೆ ಬೇತೆ ಲೊಕೇಶನ್ ಶೂಟಿಂಗ್ ಮಲ್ದ ಆ ಪ್ರತಿ ಲೊಕೇಶನ್ಲ ಕೆಲವು ಫಿಲ್ಮ್ ಥಿಯೇಟರ್ ಗೊತ್ತಾಪುಂಡು ಕೆಲವು ಲೊಕೇಶನ್ ನೆಡ್ದುಂಬು ನಿಗುಲು ತೂರ ಸಾಧ್ಯ ಇಜ್ಜಿ ಅಪ್ಪನ ನೆಡ್ದುಂಬು ಶೂಟಿಂಗ್ ಕೊರ್ತಿಜಿರಗುಲು ಆತು ಪೊರ್ಲುದ ಲೊಕೇಶನ್ ಎಂಕಲೆ ಫ್ರೀ ಆಫ್ ಕಾಸ್ಟ್ ಕೊಡ್ತಿರಗುಲು ಖಾಲಿ ಶೂಟಿಂಗ್ ಮಲ್ಪಲೆ ಅಂದಿದೆ ಅವು ಪನ CIDದ ಕ್ರೆಡಿಬಿಲಿಟಿ ಪನೊಲಿ ಬೊಕ ಜನಕಲ್ನ ಪ್ರೀತಿ ಮುಲ್ತ ಎಂಕಲೆ ಒಂಜಿ ಲೊಕೇಶನ್ಗಳ ಕಾಸು ಕೊರ್ರೆ ಬುಡ್ಜಿರಗುಲು ಐತ ಮೆತ್ತ ಅಗುಲು ಎದುರು ಬತ್ತಕ್ಕೇನೋ ನಿಂತ ನಿಗಲ್ನ ಯೂನಿಟ್ ಆಗಲಿ ಒನಸ್ ಕನಂತ ಕೊರೋಣ ಅಂದದ್ದು ಪನ ಆತ ಪ್ರೀತಿ ಜನಗಳು ಟ್ರೀಟ್ ಮಾಡ್ತಾರೆ ಅವೊಂಜಿ ಪನ ಫಾರ್ ಎವರ್ ಸ್ಮರಣ ಮಲ್ತಿ ಲೆಕ್ಕ ನೆನಪು ಮಲ್ ದೀಪ ಲೆಕ್ಕ ಒಂಜಿ ವಸ್ತು ಎಂಕುಲ್ ಬಾಂಬೆ ಶೂಟ್ ಮಲ್ಪ ಎಂಕುಲ್ ಇಂಡಿಯನ್ ಲೆಕ್ಕ ಕೊಡಿ ಕಡೆ ಆಲ್ಮೋಸ್ಟ್ ಈಚ್ ಆ್ಯಂಡ್ ಎವ್ರಿ ಸ್ಟೇಟ್ ಎಂಕುಲ್ ಶೂಟ್ ಮಲ್ದ ಜನಕಲ್ನ ಪ್ರೀತಿ ತಿಕ್ಕೊಂಡು ಪನ್ ಔಟ್ ಆಫ್ ದ ವೇ ಪೋದು ನಿಗಲೆ ಹೆಲ್ಪ್ ಮಲ್ಪುನು ವನಸ್ ಗನತ್ ಗೋರ್ಪಿನಿ ಲೊಕೇಶನ್ ಫ್ರೀ ನೆಡ್ದೆಚ್ಚ ಕೋಆಪರೇಷನ್ ಓಲ್ಲ ಸಾಧ್ಯ ಇಜ್ಜಿ ಅವು ಮೂಲ ನಮ್ಮ ತುಳುನಾಡುಡೆ ಆಯ್ನಿ ಅವೊಂಜಿ ಬಾರಿ ಮಲ್ಲ ವಿಷಯ ಅವು ಐ ಫೆಲ್ಟ್ ಐ ಶುಡ್ ಶೇರ್ ವಿತ್ ಯು ಆಲ್ ಐ ಕಸರದ ಹೆಂಗೆಲ್ಲ ಜಿಡ ಏನಂದ್ರೆ ಬಜೆಟ್ ಬೊಕ್ಕಲ್ಲ ಎತ್ತುಬೋತು ದ್ಯಾಟ್ ವಾಸ್ ಅ ವೆರಿ ವಂಡರ್ಫುಲ್ ಥಿಂಗ್ ಒಂಜಿ ಆಶೀರ್ವಾದ ಕೊರಲಿಕ್ಕ ಮುಲ್ತ ಜನಕ್ಕೂ ಅಂಚ ನಮ್ಮದೆಲ್ಲ ಕ್ವಶನ್ಸ್ ಎತ್ತಿಂದ ಯು ಕ್ಯಾನ್ ಪ್ಲೀಸ್ ಶೂಟ್ ತುಳು ಫಿಲ್ಮ್ ಅಲ್ಪರೆ ಬಂಗ ಉಂಡು ತುಳು ಫಿಲ್ಮ್ ಅಲ್ಪರೆ ಬಂಗ ದಯಪನ ಬಜೆಟ್ ಕನ್ಸ್ಟ್ರೇಂಡ್ ಉಪ್ಪುಂಡದೆ ನಮ್ಮ ಲಿಮಿಟೆಡ್ ಆಡಿಯನ್ಸ್ ಲಿಮಿಟೆಡ್ ಉಂಡು ನಮ್ಮ ಮ್ಯಾಂಗ್ಳೂರ್ ಈ ಬೆಲ್ಟೆಡ್ ಈಜಿಡ ಬಾಂಬೆ ಪುಣೆ ಬೊಕ ಮಿಡ್ಲ್ ಈಸ್ಟ್ ತೋ ಆ ಲೆಕ್ಕೋಡು ನಂಗೆ ಹೆಚ್ಚ ಮಲ್ಲ ಬಜೆಟೆಡ್ ಫಿಲ್ಮ್ ಅಲ್ಪರೆ ಆಪುಜಿ ನಮ್ಮ ಮಲ್ಲದೆಲ್ಲ ಕಾನ್ಸೆಪ್ಟ್ ಎನ್ನಿಯಡ ಐಕ್ ಶೂಟ್ ಮಲ್ತದ ಆತ ಖರ್ಚು ಮಲ್ಪುನ ಕೆಪಾಸಿಟಿ ಉಪ್ಪುಜಿ ಅವೊಂಜಿ ಮಲ್ಲ ಪ್ರಾಬ್ಲಮ್ ಉಪ್ಪುಂಡು ತೋ ಆ ಲೆಕ್ಕೋಡು ನಮ್ಮ ಮೂಲು ಏತ್ ಕಮ್ಮಿ ಖರ್ಚಿಡು ಕಿಂಚಿತ್ ಖರ್ಚಿಟ್ಟು ಮಲ್ಪರೆ ಸಾಧ್ಯ ಉಂಡು ಥಿಯೇಟರ್ಸ್ಲ ಕಮ್ಮಿ ಉಂಡು ಮೂಲು ನಮ್ಮ ಮುಲ್ತುರ್ದು ಬೆದ್ರ ಮುಟ್ಟ ಪೋಂಡ 22 ಥಿಯೇಟರ್ ಉಪ್ಪುಂಡು ಪುತ್ತೂರು ಬತ್ತದ್ಲ ತೋ ಆತು ನಮ್ಮ ಫುಟ್ಫಾಲ್ ಇಂಚಿ ಮೂಲು ಅಲ್ಲಿ ಕೊಟ್ಟು ಬಜೆಟ್ ಒಂಚೂರು ಕಮ್ಮಿ ಆಪುಂಡು ಪನ ಇತ್ತೆ ಮಾರ್ಕೆಟ್ ಓಪನ್ ಆತುಂಡು ಕಾನ್ಸೆಪ್ಟ್ ಎಡ್ಡೆತ್ತಿಂದ ಒಂದೇ ಫಿಲ್ಮ್ ನಮ್ಮ ಮಲಯಾಳಂ ಡಬ್ ಮಲ್ಪರೆ ಆಪುಂಡು ಕನ್ನಡ ಮಲ್ಪರೆ ಆಪುಂಡು ಹಿಂದಿ ಮಲ್ಪರೆ ಆಪುಂಡು ನೆತ್ತ ರೈಟ್ಸ್ ಗುಜರಾತಿ ಮರಾಠಿ ಫಿಲ್ಮ್ಗೆ ನಂಗೆ ಕೊರ್ರೆ ಸಾಧ್ಯ ಉಂಡು ಕಾನ್ಸೆಪ್ಟ್ ಎಡ್ಡೆ ಪೋಡು ಆಲೆ ಕೂಡ ನಮ್ಮ ಮಲ್ಪೊಲಿ ಪನ ಇತ್ತೆ ಒಂದು ಎಂಕಲ್ನ ಫಸ್ಟ್ ಸ್ಟೆಪ್ ತುಳು ಫಿಲ್ಮ್ ಮಲ್ಪರೆ ಆಲೆ ಕೂಡ ಆಯ್ನಾತ್ ಜಾಗ್ರತೆ ಮಲ್ದ ಪೊರ್ಲುಡ್ ಮಲ್ದ ಪ್ರೀತಿಡ್ ಮಲ್ದ ತೂಲೆ ಫಿಲ್ಮ್ ಅಪ್ಪಗ ಸರ್ ನವೀನ್ ಸರ್ ಬಂತೇರು ಮುಲ್ತ ಪ್ರೆಸ್ ಮೀಟ್ ಪನ್ನಗ ಫಿಲ್ಮ್ ಹಿಟ್ ಆದ ನನ್ನ ಕುಡೋರ ನಮ್ಮ ತಿಕ್ಕುವ ಅದಕ್ಕೆ ಕ್ವೆಶನ್ಸ್ ಕೇಳಿರಲ್ಲ ಅಂಚ ದೇವರನ್ನ ದಯ ಎತ್ತಂಡು ಎತ್ತ ಗಣೇಶ್ ಉತ್ಸವದ ಒಂದು ಆಶೀರ್ವಾದ ನಂಗೆ ಬರಡು ನಿಗುಲ್ ಮಾತಾ ನಿಗಲೆ ಮಾತ್ರೆಗಳ ಬೆಸ್ಟ್ ವಿಶಸ್ ಯು ಗ್ರೋ ಆ್ಯಂಡ್ ಬಿ ಹ್ಯಾಪಿ ಥ್ಯಾಂಕ್ ಯು ವೆರಿ ಮಚ್ ಅಕ್ಟೋಬರ್ಗೆ ಪ್ಲ್ಯಾನ್ ಮಾಡ್ತಿದ್ದಲ್ಲ ಅಕ್ಟೋಬರ್ ಎಂಡ್ಗೆ ಶೆಡ್ಯೂಲ್ ಉಂಡು ತೋಡು ಅవి ಪನ ಪೂರ ಶೆಡ್ಯೂಲ್ ಒಂಚೂರು ಪಿರ ಪೋಂಡು ಕೆಲವು ಪೂರ ಫಿಲ್ಮ್ ಲೈನ್ಡ್ ಅಪ್ ಇದ್ದು ಮೂಲ ಅಂಚನೆ ಗಲ್ಪಡ್ಲ ಕೆಲವು ಫಿಲ್ಮ್ ಲೈನ್ಡ್ ಅಪ್ ಉಂಡು ಅಲ್ಲಿ ಕೂಡ ಒಂಚೂರು ಶೆಡ್ಯೂಲ್ ಎಂಕೆಲ್ಲ ಪಿರ ಪೋಂಡು ತೋ ಅಕ್ಟೋಬರ್ ಎಂಡ್ ಎಂಕುಲ ಉಲ್ಲ ಮಲ್ಪುವನ್ ಡಬ್ ಐಟು ಸಬ್ ಟೈಟಲ್ಸ್ ಉಂಡು ಇಂಗ್ಲೀಷ್ ಸಬ್ ಟೈಟಲ್ಸ್ ಉಂಡು ಬೊಕ ಬಾಂಬೆಡ್ ಅವೇ ಪ್ರೈವೇಟ್ ಶೋಸ್ ಮಲ್ತ ಎಂಕುಲ್ ಕೆಲವು ಅಲ್ತ ಕೆಲವು ಮಲ್ಲ ಡೈರೆಕ್ಟರ್ಸ್ ನಗಲ್ನೆಲ್ಲ ಸಜೆಷನ್ ಅವೇ ಎತ್ತೀನಿ ಒಂದೇನು ಕನ್ನಡ ಡಬ್ ಮಲ್ಪ್ಲೆ ಹಿಂದಿ ಡಬ್ ಮಲ್ಪ್ಲೆ ಬೊಕ ಅಂಚನೆ ಬೇತೆ ಸೌತ್ ಲ್ಯಾಂಗ್ವೇಜ್ ಮಲ್ತಾಡೆ ಎಡ್ಡೆಂದು ಪನೊಂದುಲ್ಲೇರು ಇತ್ತೆ ಫಸ್ಟ್ ಸ್ಟೆಪ್ ಎಂಕೆಲ್ಲ ಒಂದೇ ತುಳು ಆಡಿಯನ್ಸ್ ತುಳು ಪಿಕ್ಚರ್ ಸಕ್ಸಸ್ ಆದ ಮ್ಯಾಂಗ್ಳೂರ್ ಉಡುಪಿ ದಟ್ ಈಸ್ ಅವರ್ ಮದರ್ ಪ್ಲೇಸ್ ಬಾಂಬೆ ಇತ್ತಡಲ್ಲ ಎಂಕಲೆಗೆ ಇಚ್ಛೆದಾದ ಮೂಲ ಎಂಕಲೆಗೂ ಮೋಕೆ ಪ್ರೀತಿ ತಿಕ್ಕೊಡತ್ತೆ